ಬಂಟ್ವಾಳದ ಶಂಭುರ್ದ ಶ್ರೀ ಶಿರಡಿ ಸಾಯಿ ಮಂದಿರೋಡು ನಮ್ಮ ಕುಡ್ಲದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರೆರ್ನ ವತಿರ್ದು ವಿಶೇಷ ಸೇವೆ ನಡಪಾಯ. ದಕ್ಷಿಣದ ಶ್ರೀ ಶಿರಡಿ ಸಾಯಿ ಮಂದಿರ ಶಂಭೂರು ಬಂಟ್ವಾಳ ತಾಲೂಕದ ಶ್ರೀ ಸಾಯಿನಾಥರಿಗೆ ವಿಶೇಷ ಸೇವಾ ಕಾರ್ಯಕ್ರಮ ನಮ್ಮ ಕುಲದ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರೆರ್ದು ನಡೆತದೆ. ಸಾಯಿ ಮಂದಿರೋಡು ಕಾಂಡಿರ್ದಿಂಚಿ ಕಾಕಡ ಆರತಿದೊಟ್ಟಿಗೂ ಸೇವೆ ಶುರುವಾದ ಅಷ್ಟೋತ್ತರ ಪಠಣ, ಸಾಯಿ ಚರಿತ್ರೆ ಪಾರಾಯಣ, ಪಾದಪೂಜೆ, ಆರತಿ, ಭಜನೆలు ನಡೆತದೆ. ಈ ಸಂದರ್ಭಡು ಸುಮಾರು ಸಂಖ್ಯೆಡು ಸೇರ್ದಿ ಭಕ್ತರು ಸಾಯಿಬಾಬೇರ್ನ ಇಂಬು ನಟ್ಟೊಂಡಿರು. ಅವಿಡ್ದು ಬೊಕ್ಕ ಅನ್ನ ಸಂತರ್ಪಣೆಲು ನಡೆತದೆ. श्री सच्चिदानंद सद्गुरु साईनाथ महाराज की जय। महाप्रसाद बल सिद्धिरस्तु,